ಹಲೋ ಹಾಯ್ ಎಂಚಲ್ಲಾರ ಮಾತ ಎನ್ನ ಕೈ ಮಿಂತ ಮಸ್ತ್ ಎಲ್ಲ ತೂಪುನ ತೂಪೆರ ತಾ ಹಾಕ್ಲೆ ಬಂದಗಿ ಎಂಕಲ್ ದೂರ ಗೊತ್ತುಂಡು ಎಂಕಲ್ ಪೇರ್ ಮೈತಾರೆ ನಾಗಾಗ ಎಂಗ್ಲ ನಾಗರಂಚಿನ ದಾನಿ ಅತ್ತ ಎಂಗ್ಲ ನಾಗರಂಚಿಂದ ಮನದಾನಿ. ಅಲೆಗ್ ಮರ್ಲಿ ಅಲೆಗ್ ಆಲು ಆಲ್ ಬೊಕ್ಕಲ್ ಬೊಕ್ಕಲ ಪನ್ಪುನಿ ಮರ್ಲಿ ಮರ್ಲಿ. ಅವೇ ಅವು ಒಂಜಿ ಮರ್ಲೆ ಇದು ತುಲಿ ಆಮೇಲೆ ಮಂಜಲ್. ಯಾನಂದ ನಾಗಗ್ ತೇರ ಇಪ್ಪರು ಬಟ್ಲ ಕುಲ್ಲೆ ನಾಗಗ್ ಮಂಜಲ್ ಇಷ್ಟ ಯಾನಂಚ ಪೊಸತ್ತು ದೆತ್ತದು ಪಾಡು ನತ್ತು. ಆಲ್ ಪಾಶ್ ಗೊತ್ತ ನಿತ್ಯ ಅಂಚ ಪೊಸತ್ ಪೊಸತ್ತು ಪಾಡು ಅಲ್ ಪೊಸತ್ತೆ ಪಾಡ್ನಿ ನಮ ಅಂಚತ್ತದೆ ನಮ ಕಾಸಿ ಪಾಶ್ ಪನ್ಪುನೆ. ನಮ್ಮತ್ತಿ. ಆ? ಬೋಸೆ. ಅಂಚ ಮತ್ತು ರಡ್ಡ್ ರಡ್ಡ್ ಜನ ಯೂಟ್ಯೂಬರ್ ಅದು ಮಸ್ತ್ ಬಂಗ ದಯ ಗೊತ್ತುಂಡೆ ಎಂಕ್ಲ ಒಂಜಿ ಯಾಲ್ನ ಪೋಪುನ ಒಂಜಿ ಅತ್ತ ಆಲ್ಲ ಪೋಪುನ ಒಂಜಿ ದಾದ ಗೊತ್ತುಂಡೆ. ಎಂಕ್ಲ ಫಂಕ್ಷನ್ ಒಂಜಿ ಕಡೆ ಕಿತ್ಪುನಗ ಆಲೆಗ್ಲ ವೀಡಿಯೋ ಮಂತಾರ ಅಪ್ಪಗೆ ಎಂಕ್ಲ ವೀಡಿಯೋ ಮಂತ ಒಂಜಿ ರಡ್ಡ್ ಜನತ ವೀಡಿಯೋ ಸರಿ ಆಪುಜ. ಸೇಮ್ ಒಂಜೇ ಇಲ್ಲ ಕತೆ ಐಕ್. ಆಂಡ ಇಜ್ಜಿ ಅವು ಬಾಲ್ ಮಾತ್ರ ತೂಪುನಕ್ಲು ಬೇತೆ ಬೇತೆ ಬೇತೆ. 1/2% ಇಪ್ಪೇರು. ತುಲೆ ಮೋಲು ಸರಿತ ಮಾತ್ರ ಆವೊಲಿ ಗೊತ್ತನೆ ಅಲ್ಲಿ ಸಾರಿ ತುತ್ತೊಂದು ಅರ್ಥ ದಯಪಂಡ ಅಲ್ಲಿ ಪೂಜೆ ಗತೆ they ಅಲ್ಲಿ ದೇವರ ನಡೆ ಪೂಜೆಗ್ ಪೂಜೆಗ್ ಭಕ್ತಿ ಅಲ್ಲಿ ಮಸ್ತ್ ಮಸ್ತ್ ಭಕ್ತಿಗೆ ಹೆಂಗ್ ಯಾನ್ ದಾಯ ಗೊತ್ತನೆ ಯಾನ್ ದಾಯ ಸಾರಿ ಯಾನ್ ದಾಯ ಸೀರೆ ತುತ್ತುಜಿ ಪಂಡ ಬರ್ಸ ಫುಲ್ಲು ತುಲೆ ಕತ್ತಲೆ ಕತ್ತಲೆ ಪಾರ್ದು ಅವು ತೋಟಲ ಗೊತ್ತುಂಡೆ ಇಡೀ ಕೆಸ ಅಲ್ಲಿ ಬಣ್ಣ ಆಲುನತೆ ದಾಲ ಡ್ರೆಸ್ ಪಾಡ್ಜಾಲ ಸೀರೆನು ಓಡೆ ಅಲ್ಲಿ ಚೂಡಿದಾರೆ ಪಾಡ್ ಚೂಡಿದಾರ್ ಪಾಡ್ಜಾಲು ಬೊಕ್ಕ ಪ್ಯಾಂಟ್ ಶರ್ಟ್ ಓವುಲ ಪಾಡುಜಾಲು ಅಲ್ಲಿ ಸೀರೆ ಬುಂಡ ಸೀರೆ ಬುಂಡ ಅಲ್ಲಿ ಸೀರೆ ಬುಂಡ ಸೀರೆ ಬುಂಡ ವಾ ಡ್ರೆಸ್ ಎಲ್ಲ ಪಾಡುಜಾಲ ಒಂದು ಡ್ರೆಸ್ ಇಂಚ ಪೂರ ಪಾಡ್ಜಾಲ ಅಲ್ಲಿ. ಹಾ ಪೂರೆಕ್ಲ ಸೀರೆ ತುನೆ ಅಂಚ ಅದಲೆಗ ಅಲೆಗ ಅಭ್ಯಾಸ ಆತುಂತುಲೆ ಸೀರೆ ತುತ್ತುದು ಅಂಚ ಎಂಕ್ಲೆ ಪೂರ ಅಭ್ಯಾಸ ಇಜ್ಜಿ ಗೊತ್ತುಂಡೆ ಎಂಕ್ಲೆ ಪಾಡುಜ. ಅಂಚ ಮೂಲೊಂಜಿ ಬಾರಿ ಸೋಕುದ ಪೂ ಆತ ನಿಕ್ಲೆ ತುಜಿಪ್ಪವೆ ಬಾರಿ ಸೋಕುದ ಉಗುಡಿ. ಕಾಲ್ತುಲೆ ಬಲ್ತೊಂದು ಬತ್ತದ ಬತ್ತದ ಚಾರ್ ಚಾರ್ ಕಂಡದ ಕಾಣ್ತಾನೆ ಅಲ್ಲ ಅಲ್ಪ ಏರ್ನ ಚಾರ್ ಎಂಗ್ಲ ನಾಗದೇವ್ರನ ತುಲೆ ಪೂರ ಆಂಡ್ ಪೇರ್ ಮೈತ್ ಇತ್ತೆ ಬರ್ಸ ಬರ್ಪುನ ಲಕ್ಷಣ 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 ತೋಜುಂಡು. ಮುಕ್ಲೆಗ್ ಮುಕ್ಲೆಗ್ ದಾದ ಗೊತ್ತುಂಡೆ ಬರ್ಪುನಿ ಏರ್ನ ಏರ್ನ ಸೀರೆ ಉಂಡು ಸೀರೆ ಸೋಕುಂಡು ಅವೇ ಅಲ್ಪ ಅಲ್ಲ. ಸೋಕುಂಡು ಬಂಗಾರ ಸೋಕುಂಡು ನವ್ವೆ. ಬಂಗಾರ ಇಜ್ಜಿ ರೇಟ್ ಜಾಸ್ತಿ ಅದು ಚೀರೆ ಮಾತ್ರ ಇತ್ತು. ತೂಪುನಿ ತೂಪುನಿ ಅವೇ ಬಂಗಾರ ಕವಿಂತೊಲಿ ಅಂಚ ಇತ್ತೆ ಇತ್ನೇಟ ಬರ್ಸೆಜ್ಜೆ ಕಡರ್ದಿಂಚ ಬರ್ಸೆಜ್ಜಾಂಡು. ಬರ್ಪುನ ಲಕ್ಷಣ. ಯಾನ್ ಸಪುರ ಅದು ಮೋನೆದ ಅಂದ್ರೆ ಪೋತುನದ. ದಾನಿ ಸರ್ ಮರಿಯಲಾಡು ಬಚ್ಚಿನಿದೆ. ಎಂಕೆ ಆಶ್ಚರ್ಯ ಆಪುನೆ ಬಚ್ಚಿನ ವನಸು ಮೂಲೆ ಉಂಡತ ಅಲ್ಪ ಬಟರ್ ಹತ್ತು ಮೂಲತ್ತು ವನಸು ಪೂರ ಆದ ವನಸುಂಡು ಇಂದೆ ಸರಿತ ಹೂ ಅಲ್ಪ ಪುಂದು ಪಟ್ಟಂಗ ಹಾಕೊಂದುಲ್ಲ ಸರಿತ ಅಂತ ಜಿಪ್ಪವೇನ್ ಓಲಾಲ್ ಓಲಲ್ದಿ ಅಂಚೆ ಪಾಯಲ ಹಾ ಇತ್ತೆ ತೋಜು ಅಂತ ಮೋಲೇನು ಮೋಲೇನು ತುಲೆ ಮೋಲೇನು ತುಲೆ. ಮಾತ್ರ. ನಿಕ್ಲೊಂಜಿ ಲಕ್ಷಣ ನಿಕ್ಲೊಂಜಿ. ಲಕ್ಷಣ ಅದು ಬಾರಿ ಬಂಗ. ಬಸ್ ಸ್ಟ್ಯಾಂಡ್ ಕುದುರೋಟು ಬೊಲ್ದು ಬೊಲ್ದು. ಸ್ಟೋರಿ ಯಾವ್ದು? ಅಲೆಗೆ ಅಲೆಗೆ ತೂಲೆ. ದೇವೇರ್ ಮನ್ಪುಂಡು ಅನ್ಯಾಯ ತಂಬಲೆಗೆ ದಾಯಿ ಈತು ಬೊಲ್ದು ಬೋಡ ಪೂರೆರೆಗ್ಲ ಒಂದು ಸಮಾನ ದಂಡ. ದೇವೇರ್ಲ ಭೇದ ಭಾವ ಮನ್ಪುಡೆಂಜಿ. ಕಪ್ಪಂಡ ಪೂರೆರೆಲ್ಲ ಅಲ್ಲೆಲ್ಲ ಕಪ್ಪೆ ಮಂತುದೋಡು. ಅಲ್ಲಿ ಬೊಕ್ಕದ ಅದು ಗೊತ್ತಿಲ್ಲ ಅದ್ರ ಇಸ್ಸಾವನೆ ಒಂಚೂರು ಬೊಲ್ದುಲ್ಲ ಅಲ್ಲೊಂದು. ಮತ್ತೆ ನಮ್ಮದೆ. ಅದು ರೈಸ್ ಅವನಿ. ಪಂಡು ಪಂಡದ ರೈಸ್ ಅವನು. ಆ ರೀತಿ ಮಲೆಗೆ ಕಪ್ಪು ತೋಜ ತೂಲೆ. ಕ್ರೀಮ್ ಪೂಜಿತು. ಕ್ರೀಮ್ ಅಲ್ಲ, ಸಾಬುನಿಯ ಸದ್ಗುರುಗೆ ಸದ್ಗುರು. ಅದೇ ಗಜ್ಜೂರ್ನಿಗೆ ಆಲೊಂದ್ ಜಾತಿ ಎಂಗ್ಲೇ ಪನ್ಪುನಿ ಕಪ್ಪು ಕಪ್ಪು ಎಂಕ್ ಮೂಜ್ ಜನ ಕಪ್ಪುಗೆ ತೂಲೆ. ಎಂಕಲ್ ಪಿತಾರ್ದಾನ ಗುಂಡತೆ ಸರಿತ ಗೂಯಗ್ಲ. ನಿಗಲ್ ಪಿದಾರ್ದಾರ ಮದಿಮೆ ಪುರ. ನದಿ ನದಿ ಮೂಜಿ ಸಾರ ಕೊರ್ದಿತ್ತೆ ಅಂದು ಸೂತ್ರ ಮನ್ಪಾವೆ ಬೊಕ್ಕ ತೂಲ ನಿನ್ನ. ಬೊಲ್ದನ್ ಪಡ ಬಲ್ಲ. ಈತ ಬೊಲ್ದಿಯ. ತೂಲೆ ಪೂಜೆ ಪುರ. ಮಂತೆ. ಫುಲ್ಲು ತೋಟದ ನಡುಟು ತೂಲೆ ನಾಗದೇವರ್ನ ಅಂದು. ಹ್ಮ್ ಸುಲತ ತೊಲೆ ಕ್ಯೂ ಬುಡ್ದು ನೂರೊಂದು ಹೋತಾನೆ. ನೇ ಮಲ ಮಲ್ಲೇಜಿ ಮಲ ಎಡ್ಡೆಂದುಲ್ಲ ಅಲ್ಲಿ ಕ್ಯೂಟ್ ಎಲ್ಲ. ಏನನ್ ಪನೀರ್. ಅಲ್ಲಿ ಮಾತ್ರ ಕ್ಯೂನು ನೂರೊಂದು ಹೋತಾನೆ. ಫಿಟ್ಟಿಂಗ್ ಅತ್ ಅಲೆ ಎಂಕ್ಲು ಈತ್ ಜನ ಕಾತೊಂದುಲ್ಲ ಪಣ್ಣಗ ಅಲೆ ಗೊತ್ತಿಪ್ಪೋಡು ಬರೋಡು ಪಂಡದು. I call ಪನ್ಪುನಿ ಈ ಎಂಚ ನಿನ್ನ ಮೆಗ್ದಿನ ಬುಡ್ದು ಪೋಪನ ಅಂಚನೆ ತೆಂಕಲ್ಲ ಕಾಪುನಿ. ಆ? ಆ? ಅಲೆಗ್ ಸಾರಿ ರಡ್ಡನೇರಿಯೆ ನಾನ್ ಸೆನ್ಸ್ ಲಕ ಮಂತೊಂದು ಅಲ್ಪ ನಿಕ್ಕ ಪಾತೆರ್ನ ಎಂಕ್ ರೀತಿ ಜನ ಕಾತು ಕುಲ್ಲುದ ಬರೋಡು ಒಂದು ಗೊತ್ತು ಇಜ್ಜಾಂಡ್ ಓಲಾಲು ಓಲಾಲು ಅವ ನಿಕ್ಕೆ ನೆರ್ಪುನಿ ಮೂಲು ನೇ ಅಲೆಗೆ ನೇ ತೋಜು ಅಲ್ಲ ನೀತಾಗಿ ಅಲೆಗೆ ನೆರ್ನಿ ಅನ್ ಮುಲ್ಪ ಈತ ಜನಕ್ಕೆ ಕಾತು ಕುಲ್ಲೋದಿಲ್ಲ ಬೇಗ ಬಲ್ಲ ಅಂದ್ ಬೊಕ್ಕಲಾಲು ಬೇತಕ್ಲ ಪಾತೆ. ಪೋಯಿ ಬಂಡಲ್ಲ ಐಕ್ ಮೇರ್ಪುನಾಲ್. ಅಲ್ಲ ನಿಪುರ ಗತ್ತು ತೂಲೆವೆ ಅಕ್ಲು ಅವು. ಇತ್ತೆ ಜೋರು ಬರ್ಸ ಬರ್ಪುನ ಅಂದಾಜು ಉಂಡು. ಐಟ್ ಕವಿ ಒಂಜಿ ಬಾರಿ ಎಡ್ಡೆ ತುಲೆ. ಆಲ್ ಕುಲ್ಲು ಅಲ್ ಅಲ್ಲಿ ಮಾತೆರ್ಲ ಕತ್ತು ಆಲ್ ಕುಲ್ಲು ಅಲ್ ಕುಲ್ಲಿ ಅಲ್ಲ ತುಲೆ ಚಾರ್ ಬತ್ತೊಂದು ಅರ್ಪ ತುಲೆ. ಪಾಪ ಆಲ್ ಕುಲ್ಲುದು ನತ್ತು ಬೇತಕ್ಲು ಕುಲ್ಲುದು ನಿಟ್ಟ ಅಲ್ಲಿ ಚಾರ್ ಬತ್ತೊಂದು ಅರ್ಪ ಚಾರ್ ಬತ್ತೊಂದು ಆಂಡಲ ಒಂಚಿರ ಸೇರ್ದು ಕುಲ್ಲುದು. ಪಾಪ ಒಂಜಿ ಚಾರ್ಲ ಪತ್ತೊಂದು ಬತ್ತಾಲು ಅಲೆಗ್ ಪುರಡತೆ ಬೇಜಾರು ಪುರ ಜಾಸ್ತಿ ಕವಿಗ್. ಹೋಲಾಲು ಹಾಲ್ ಬರುವಲ್ ಪೋಯ್ ನೀತಾಗ ನೀತಾಗ ಆಲ್ ಎಂದು ಅಂತ ಉಂತುದು ನಿತ್ತೆ. ನಮ ನಮ ಪಾಸ್ಟ್ ಉಲ್ಲ ಪಿರವದಕ್ಲೆ ಏರ್ಲಿಜ್ಜೇರ್ ತುಲೆಗೆ ಯಾನ್ ಏತ್ ಎದ್ದುರುಲ್ಲೆ. ಈ ಬಾರಿ ಟುಂತುಗೆ ಒಂಜಿ ಸೈಡ್. ದಾಗ್ ಆಲ್ ಪಾಪ ಇಂದು ಸತ್ಯರಕ್ಷಂದ್ರನ ಪುಲ್ಲಿ ಆಲು ತುಲಿ ಆಲ್ ಪಂಡಿ ಕೂಡ್ಲೆ ಪಾಪ ಸೈಡ್ ಉಂತಿ ಆಲ್ ಆಲ್ ಸತ್ಯರಕ್ಷಂದ್ರ ಒಂಜಿ ತುಂಡು. ಹ? ಈಯೆ ಒಂಜಿ ಆಲು ಪಿರಾದ ಪಂಡನಿ ಒಂಚೂರು ಸೈಡ್ ಉಂತುಲೆ ನಮ್ಮ ಆಕಿ ಪಾಡುಂದು ಆತ ಪನ್ನೆ ಪನ್ನೆ ಆ ಪೊಣ್ಣು ಸೈಡ್ ಉಂತು. ದಾದಾ ವೆಂಕಮ್ಮನ ಪುಲ್ಲಿ. ವೆಂಕಮ್ಮನತ್ತು ಸತ್ಯರಕ್ಷಂದ್ರನ ಒಂಜಿ. ಒಂಜಿ ಕುಳ್ಳಿಲತ್ತು ಒಂಜಿ ತುಂಡು ಬಂಡು, ಒಂಜಿ ತುಂಡು ಎಲ್ಲಿಯ? ಆ ಗುರ್ತೊಂಡು, ದಾನೆ ಗುರ್ತೆ ಇಜ್ಜ ಅರೆನ್ ತೂತೆ. ಕಡೆ ಪನ್ಪುನೆ ಮಾತೆರ್ಲ ಪನ್ಪೇರು. ನಿಂಕ್ ಒಂಜಿ ಸೀರೆ ತುತ್ತುದು ಐನೇ ಪನ್ಪುನಿ ಗೊತ್ತುಂಡೆ. ಯಾನ್ ಸೀರೆ ತುತ್ತಿಯೆ, ಯಾನ್ ಸೀರೆ ತುತ್ತೆ, ಯಾನ್ ಪೂಜೆಗ್ಲ ಸೀರೆ ತುತ್ತೆ. ತುಗೆ ತೊಜಿ ಅಲ್ಲೇನ್ ತುಲೆ ತುಲೆ. ಯಾನ್ ಪೂಜೆಗ್ಲ ಸೀರೆ ತುತ್ತುವೆ, ಯಾನ್ ಐಕ್ಲ ಒಂಜಿ ಅಗ್ಗೆಲ್ಗ್ ಮಾತ್ರ ಒಂಜಿ ಸೀರೆ ತುತ್ತು, ಅಗ್ಗೆಲ್ಗ್ ಮಾತ್ರ ಒಂಜಿ ಸೀರೆ ಒತ್ತುನಿ. ಅಲ್ಲಿ ರೈಸ್ ಅವನು ಯಾನ್ ಸೀರೆ ತುತ್ತೆ ಅಂದ. ಪಂಡ ಎಂಕ್ ಗೊತ್ತುಂಡೆ ಚೂಡಿದಾರ್ ಪಾಡ್ದಾತೆ. ಎಂಕಲ್ ಎಂಕಲ್ ಚೂಡಿದಾರ್ ಪಾಡ್ನದೆ ಐಕಾಲು ಆಲು ಬೊಕ್ಕಲ ಬೊಕ್ಕಲ ಒತ್ತು ಒತ್ತುದು ಪನ್ಪುನಿ, ಯಾನ್ ಸೀರೆ ತುತ್ತೆ, ಯಾನ್ ಸೀರೆ, ಯಾನ್ ಸೀರೆ ತುತ್ತೆ. ಅಲೆ ಗುಂಡಾತೆ ಅಲ್ಲಿ ಪನ್ಪುಲಿ ಎಡ್ಡೆ ಪೂಜೆ ಮಸ್ತ್ ಮಸ್ತ್ ಪನ వచ్చిಂದು ದಾಯ ಗೊತ್ತುಂಡೆ. ಅಲ್ಲಿ నేనంತಾರ ದೂರದು ದೂರದು ಪಾತೇರು. ಬಡ ಒಂದುಂಡು ನನ್ನ ಮನಸ್ಸು ಮನ್ಪುಗ ಪೋದೊಂಜಿ.